ಕೆಲವೇ ಶ್ರೀಮಂತ ವರ್ಗ ಜನಕುಲು ದೇವಸ್ಥಾನದ ನಿರ್ಮಾಣ ಮಲ್ತದ ಅದ ಮೇಲ್ವಿಚಾರಣೆ ಮಲ್ತಿಂದು ಬರ್ಪಣವು ಆ ಕಾಲದ ಒಂದು ಸ್ಥಿತಿ ಮತ್ತು ಶ್ರೀಮಂತ ಕುಟುಂಬದಲ್ಲಿ ದೇವಸ್ಥಾನದ ವ್ಯವಸ್ಥೆಯನ್ನು ಮಲ್ತೋದು ಬತ್ತಿನೇನು ಆ ಕಾಲದ ಸ್ಥಿತಿಗೆ ಮಲ್ತೋದಿತ್ತೇನೆ ಅಂಡ ಇನಿ ದಾನ ಮಂಡ ರಾಜಾಶ್ರಯುಡು ದೇವಸ್ಥಾನದ ಚಾಕರಿ ಕೆಲಸ ಆವೊಂದಿತ್ತ ಕಾಲ ಬದಲಾಂಡು ಜನಾಶ್ರಯುಡು ಜನಕ್ಕೂ ಒಟ್ಟು ಸೇರೊಂದು ಕೆಲಸ ಮಾಡಿದ ಕಾಲಗೂ ಬರ್ತದೆ. ಜನಾಶ್ರಯ ಪಂಡ ಮಾತ ಬಡವೆ ಬಲ್ಲಿದೆ, ಬಡವೆ ಶ್ರೀಮಂತೆ ಅವು ಮಾತ ಜಾತಿದಕ್ಕೆ ಒಟ್ಟು ಸೇರೊಂದು ಮಾತ ಬಡ ವರ್ಗೋಗಿ ಸೇರಿನಕಲಿ ಶ್ರೀಮಂತ ವರ್ಗೋಗಿ ಸೇರಿನಕಲಿ ಮಾತಿರಲ್ಲ ಏನಿ ದೇವತಾ ಕೆಲಸ ಅಕ್ಲಿ ಕೈ ಜೋಡಿಸೋದಿಲ್ಲ. ಒಂಜಿ ಕಾಲ ಇತ್ತು ಒಂಜಿ ಗ್ರಾಮ ಏನು ಪೆರ್ನೆ ದೇನ್ನ ಹಿರಿಯಾಕ್ಲಿತ್ತಲ ಊರು ಬಾರಿ ಮುಟ್ಟ ಮುಲ್ಪ ಉಪ್ಪಿನಂಗಡಿ ಅಪ್ಪಗ ಆ ಕಾಲೊಡೆಂಚ ಮಂಡ ಒಂಜಿ ಊರಿಗೊಂಜಿ 10 ಜನ ಪಟ್ಟಾದಾರನಕ್ಲಿ 10 ಜನ 15 ಜನ ಚಂದಾಪ್ ಮೂಲ್ಯರೇ ಬಕ ಬುಡವಕ್ಕೆಲ್ಲ ಬಕ ದಾಲ ನಿರ್ಗತಿಗರಿ ಗತಿಗೋತ್ರ ಜನಕ್ಕಳಿತ್ತು ಒಂಜಿ ಕಾಲ ಒಂಜಿ ಪೊರ್ತು ಒಣಸು ಮಲ್ಪರನೇ ಕಷ್ಟದ ದಿನಕ್ಕಳು ನಮಕೇಂದ ಬೈತರ್ತ ನುಪ್ಪು ಬೆದಿರ್ದ ಅರಿ ಮನಸ್ಸು ಮಲ್ಪನಂಜಿ ಕಾಲ ದಾಯ ಬಂಡ ಎಡ್ಡೇನ ಗೇಣಿ ಬೆನ್ಪುನ ಗೇಣಿದಾರೆ ಎಡ್ಡ ಬೆಂದದು ಧನಿಕ ಗೇಣಿ ಕೊಡ್ದು ಆಗ ಒಣಸು ಮಲ್ಪರೆ ಆವನ್ನ ಸ್ಥಿತಿ ಇಪ್ಪನ ಕಾಲ ಅಪ್ಪ ದೇವಸ್ಥಾನಗಾಯ ಎಂಚ ಸಹಾಯ ಮಲ್ಪಡು ಬಂದು ಪ್ರಶ್ನೆ ಆಯನ ಮನಸ್ಸಿತ್ತು. ಉಳ್ಳವರು ಶಿವಾಲಯ ಕಟ್ಟುವರಯ್ಯ, ನಾನೇನು ಮಾಡಲೆಯ್ಯ ಬಡವನಯ್ಯ, ನನ್ನ ಶಿರುವೆ ಹೊನ್ನ ಕಲಸವೇ ಪನ್ಪುನಂಚ ಪಾತ್ರ, ನಾನೇನು ಮಾಡಲಯ್ಯ ಕಾಲೇ ಕಂಬವಯ್ಯ, ದೇಹವೇ ದೇಗುಲ, ಶಿರವೇ ಹೊನ್ನ ಕಲಸವಯ್ಯ ಕೂಡಲ ಸಂಗಮ ದೇವ. ಇರ್ನ ಅಮ್ಮೇರ್ನ ಹಿರಿಯಾಕ್ನ ಕಾಲದ ಒಂದು ಸ್ಥಿತಿ ಅವು ಆಯ ಒಂಜಿ ಆಸ್ತಿಕೆ ಆಯನ ಬಾಣಸುತ್ತ ಭಾವನೆ ಪನ್ಪುಣಿ ಒನ್ನ ಕಲಸವಿಸಿ ಎನ್ನ ದೇಹನೇ ದೇವಸ್ಥಾನ ಎನ್ನ ಕಾರೈ ಕಂಬ ಕೊಂಡಲ ಕಲಸವಯ್ಯ ಸಿಗ ಕೂಡಲ ಸಂಗಮ ದೇವ ಪನ್ಪುಣ ಒಂಜಿ ಕಾಲ ಇತ್ತು. ಆಂಡ ಸರ್ಕಾರದ ಒಂಜಿ ಪ್ರಗತಿಪರ ಕಾರ್ಯಕ್ರಮ ಅನುಷ್ಠಾನ ಅವು ಬರ್ತದೆ. ಅವು ಮಸೂದೆಲು ಅವು ಭೂ ಮಸೂದೆ ಕಾನೂನು ಪ್ರಮುಖವಾದ ಯಾನು ಈ ಜಿಲ್ಲೆದ ಒಂದು ಸ್ಥಿತಿಗತಿನ ಅರ್ಥ ಮಾಡ್ತಂದಂಡ ಭೂ ಮಸೂದೆ ಕಾನೂನು ಬರ್ಪಣೆಗೆ ದುಂದು ಸಮಾಜ ಹೆಂಚೆತ್ತಿನ ಐ ನಂತರ ಹೆಂಚಾತನ ಬಂದು ನಮ್ಮ ತುಲನೆ ಮಲ್ಪನ ಒಂಜಿ ಕಾಲಘಟ್ಟೋಡು ನಮ್ಮ ಉಲ್ಲ ಭೂ ಮಸೂದೆ ಕಾನೂನು ಜಾರಿ ಆಯ್ದ ಬಕ್ಕ 10-15 ಜನ ಪಟ್ಟಾದಾರಿನ ಗ್ರಾಮಡು ಇನಿ 2,000-3,000 ಜನ ಪಟ್ಟಾದಾರನ ಕುಳ್ಳಿರು ಒಂಜಿ ಗ್ರಾಮಡು ಎನ್ನ ಪೆರ್ನೆ ಗ್ರಾಮಡು 2,000 ಜನ ಪಟ್ಟಾದಾರನ ಕುಳ್ಳಿರು ಒಂಜಿ 10-15 ಜನ ಪಟ್ಟಾದಾರಿನ ಗ್ರಾಮಡು ಇನಿ 2,000 ಜನ ಪಟ್ಟಾದಾರರು ಉಳ್ಳೇರು ಪಂಡ ಅವು ಸಾಮಾಜಿಕ ಬದಲಾವಣೆ. ಆ ಸಾಮಾಜಿಕ ಬದಲಾವಣೆ ಅವು ಬಾರಿ ಸುಲಭಡು ಆತನಿ ಹತ್ತು 4 ದೇವಸ್ಥಾನ ಕಟ್ಟದ ಆತನಿ ಹತ್ತು ಅಥವಾ ಆಸ್ತಿಕ ಭಜನೆ ಮಲ್ತದ ಆತನ ವಿಚಾರ ಹತ್ತು ಐಕೆ ಪ್ರಮುಖವಾದ ಒಂಜಿ ಸೈದ್ಧಾಂತಿಕ ನೆಲೆಗಟ್ಟದ ಅರಿಟ್ಟ ಆಯ್ನಂಚಿನ ಬದಲಾವಣೆದ ಫಲವಾದ ಇನಿ ಮಾತ ಊರುಡು ಅಭಿವೃದ್ಧಿ ಆಪಂತ ಒಟ್ಟಿಗೆ ದೇವಸ್ಥಾನ ಅಭಿವೃದ್ಧಿ ಆದ ಎಂಕ ದೇವೇರು ಕೊಡ್ತೇರಿ ಯಾನೊಂದು ಗೇಣಿದಾರೆ ಪಾಪದ ಬಡವೆ ಆದಿತ್ತೆ ಯಾನೋ ನಿರ್ಗತಿಗೆ ದಾಲ ಇಜ್ಜನ್ನ ಆದಿತ್ತೆ ಹಿಂಗೆ ದೇವರ ಹಿಂಗೆ ಕೊಡ್ತೇರಿ ದೇವರಿಗೆ ಕೊಡ್ತೇನೆ ದೇವರನ್ನ ಒಂಜಿ ಅಂಶವನ್ನು ದೇವರಿಗೆ ಕೊರ್ಕ ಪನ್ಪುಣಂಚಿನ ಅಭಿಪ್ರಾಯ. ದೇವಸ್ಥಾನ ಪನ್ಪುಣ ದೇವಸ್ಥಾನ ಇಂಚ ಬಂಡ ಆ ದೇವಸ್ಥಾನಕ್ಕೆ ಎನ್ನ ಎಂಕ ದೇವರಿಗೆ ಕೊಡ್ತಾರೆ ಆ ದೇವಸ್ಥಾನ ಎಂಕಿಲ್ಲ ಕೊರಡು ಬಂದಂಚಿನ ಒಂಜಿ ವಿಚಾರ. ಒಬ್ಬೆ ದಾರ್ಶನಿಕೆ ಶಿಷ್ಯರಲ್ಲಿ ತಂದು ವಿಹಾರಕ್ಕೆ ಪೋಪೆಗೆ ವಿಹಾರ ಹೋದ ಸಂದರ್ಭಡು ಒಂಜಿ ಶ್ರೀಮಂತನ ಇಲ್ಲ ಬಾಕಿಲ್ದ ಕೆರೆನ್ ತೊಜ್ಪತ್ ಪನ್ಪೆ ಈ ಕೆರೆತ ಯಜಮಾನಿ ಏರಿಲ್ಲ ಅಪ್ಪಗ ಆ ಇಲ್ಲದ ಯಜಮಾನಿ ಚಂದಪ್ಪ ಮೂಲ್ಯರ್ನ ಇಲ್ಲದ ಬಾಕಿಲಿತ್ನ ಒಂಜಿ ಕೆರೆ ಆದಿಪ್ಪ ಅವು ಚಂದಪ್ಪ ಮೂಲ್ಯರ್ನ ಕೆರೆ ಅಂದು ಪನ್ಪಿರಿ ಜೋಕುಲು ಹಾವು ದುಂಬು ಹೋಗ್ರಿ ಐದು ಒಂಜಿ ಮಲ್ಲ ಗುವೆಲ್ ತೊಜ್ಪವ್ರಿ ಅವು ಗುವೆಲ್ ನೆತ್ತ ಯಜಮಾನಿ ಅಪ್ಪಗ ಆ ಇಲ್ಲದ ಯಜಮಾನ ಪುದರ್ ಬಂದದು
ಆ ಸುದರ್ಶನ್ ಆರ್ನ ಇಲ್ಲದ ಭಾಗಗಳಿತ್ತು ನಾವು ಐತ ಯಜಮಾನಿ ಆರನ್ನು ಐಕೆ ಒಪ್ಪುವಿರಿ ಜೋಕ್ಲು ಮಾತು ಅಂಚನೆ ಸಮುದ್ರ ಬರಿಗೆ ಪೋಪಿರು ಸ್ವಾಮಿಲು ಶಿಷ್ಯರ್ಲ ಸಮುದ್ರ ಬರಿಗೆ ಪೋ ಸಮುದ್ರ ಬರಿಗೆ ಎಂದು ಹೋದ ಪನ್ಪರಿಗೆ ಈ ಸಮುದ್ರದ ಯಜಮಾನಿ ಏರು ಅಪ್ಪ ಸಮುದ್ರ ಯಜಮಾನಿ ಏರು ಮಣ್ಣಗೆ ಜೋಕ್ಲಿಗೆ ಅರ್ಥಾಪಿಜಿ ಮೋನೆ ತುಯರ್ಸ್ ಮಾಡ್ಪ ಅಪ್ಪಗೆ ಪನ್ಪರಿಗೆ ಸಮುದ್ರದ ಯಜಮಾನಿ ದೇವೇರು ಸಮುದ್ರ ಯಜಮಾನಿ ದೇವೇರು ಅಂತತ್ತ ದೇವೇರು ನೆರೆದು ಮುತುವಿನ ಗುಯಲುಣ್ಣತ್ತ ಐತ ಯಜಮಾನ್ಲ ದೇವೇರು ಐಕ್ಯದ ಮುತುವಿನ ಕೆರವಣ್ಣತ್ತ ಐತ ಯಜಮಾನ್ಲ ದೇವೇರು ಈ ಭೂಮಿದ ಚರಾಚರ ಸುತ್ತದ ಒಡೆಯೇ ಅವು ದೇವೇರು ನಮ್ಮ ಕೆಲವು ದಿವಸ ಮನುಷ್ಯರು ನಮ್ಮ ದೇವರಿಗೆ ಕೊಡ್ತಾನ ಸೊತ್ತುಡು ನಮ್ಮ ದೇವರಿಗೆ ಬಂತು ಕೊರ್ಕ ನಮ್ಮ ಸೊತ್ತತ್ತವು ದೇವರನ್ನ ಸೊತ್ತು ದೇವರ ಕೊರನ ಸೊತ್ತುಡು ನಮ್ಮ ಪಣಿತು ಕೊರ್ಕ ಅಪ್ಪಗ ದೇವರನ್ನ ಮಾತ ಕೆಲಸ ಆಪುಂಡು ಪಂದು ಒಂದು ಪಾತ್ರ ಉಂಟು ಐನು ಅರ್ಥ ಮಲ್ತೊಂದು ಬಡವರ್ಗದ ಇಲ್ಲ ಆ ಕಷ್ಟದ ಮನುಷ್ಯ ಒಂಜಿ ಕಾಲಡು ಭೂಮಸುದೆ ಕಾನೂನು ಬರ್ಪನೆ ದುಂಬು ಈ ಸಮಾಜಡು ಒಂದು ದೇವಸ್ಥಾನಕ್ಕೆ 100 ರೂಪಾಯಿ ದೇನಿ ಕೊರಲ ಬಣ 10 ರೂಪಾಯಿ ಕೊರ್ಪನ ಯೋಗ್ಯತೆ ಆಡ ಇಜ್ಜಾನ 100 ರೂಪಾಯಿ ಕೊರಲ ಅಂತ ಕೆನ್ನಾಗ 10 ರೂಪಾಯಿ ಕೊರ್ಪನ ಯೋಗ್ಯತೆ ಇಜ್ಜಾನ ಇತ್ತೆ ಒಂಜಿ 100 ರೂಪಾಯಿ ಕೇಂದ ಒಂದು 1000 ರೂಪಾಯಿ ಕೊರ್ಪನ ಯೋಗ್ಯತೆ ಅವು ಸಾಮಾಜಿಕವಾದ ಬದಲಾವಣೆ ಆಯ್ನಿಡ್ದವ್ರು ಆಂಡಿ ಅತ್ತಂದೆ ಬೇತೆ ಆ ರೀತಿ ಇಲ್ಲ ಹತ್ತು ಬಂದ ಕೂಡ ನಮ್ಮ ತಿರಿಯುವಂಥ ವಿಚಾರ ಉಂಟು ಆ ಒಂಜಿ ಬದಲಾವಣೆದ ಫಲವಾದ ಇನ್ನು ಮಾತ ದೈವ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಳು ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುನಾಡು ಬಲ್ಲ ಮಟ್ಟಡು ದೇವಸ್ಥಾನ ಜೀರ್ಣೋದ್ಧಾರ ಅಪ್ಪ ನಮ್ಗೆ ತಗೊಂದಿಲ್ಲ ಮಾತ ವರ್ಗದಕ್ಕಲ್ಲ ಆಯೆ ಬಡವೆ ಬಲ್ಲಿದೆ ಅಂದು ತೆರಿಯಂದೆ ಮಾತೆರ್ಲ ಒಟ್ಟು ಸೇರೊಂದು ಇನ್ನು ದೇವಸ್ಥಾನದ ಕೆಲಸ ಅವನು ರಾಜಾಶ್ರಯ ಅಪ್ಪನ ಒಂದು ಕೆಲಸ ಇನ್ನು ಜಲಾಶಯದ ಅಪ್ಪಡು ಪನ್ನಕ್ಕೆ ಈ ಜಿಲ್ಲೆ ಡಾಪುನಂಚಿನ ದೇವತಾ ಕೆಲಸಲ್ಲೇ ಒಂದು ಉದಾಹರಣೆ ಪಂಪನ ಪಾತ್ರವನ್ನು ನಾನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಾಡ್ತೀನಿ ಶ್ರೀಮಂತರು ಆ ಕಡೆ ಇತ್ತ ಸೊತ್ತು ಸೊಪ್ಪಂತರು ಕೊರದು ನಾನು ಬಡವೆ ಆಯಲ ಒಂದು ಕಿಂಚಿತ್ತು ಆಯನ ಕೈಟಿತ್ತನ್ನು ಕೊರದು ಬಹುಶಃ ಇಂಚಿನ ಎಡ್ಡೆ ಕೆಲಸ ಇನ್ನು ಯಾವೊಂದು ಇಪ್ಪು ನಂಗೆ ಮಾತ ಒಂದು ಸಂತೋಷದ ವಿಷಯ ದೇವರಿಗೆ ಕೊರ್ತ ಸೊತ್ತುಡು ದೇವರಿಗೆ ಕೊರ್ಕಾ ಪನ್ನಂಜೆ ಭಾವ ನಡೀನಿ ಈ ರೀತಿದ ಕೆಲಸಲು ಆ ಒಂದನ್ನು ಬಂದು ಮಾತ ನಂಗೆ ಸಂತೋಷ ಬರ್ಪಣ ಪಾತ್ರ ನಮ್ಮ ಮಾತ ಇನಿ ತಿಳುವಳಿಕೆ ಎತ್ತನ ಮನುಷ್ಯರಾದುಲ್ಲ ಮನುಷ್ಯ ಜನ್ಮ ದುರ್ಲಭ ಅಂತ ಬಂದ್ಪಿರೋದು ಮನುಷ್ಯ ಜನ್ಮ ದುರ್ಲಭಗೆ ನಮ್ಮ ಮಾತೆಲ್ಲ ಮನುಷ್ಯ ಜನ್ಮ ತಿಕ್ಕುಜಿಗೆ ಕರಿ ಜನ್ಮಡು ಸುಕೃತ ಕ್ರಮ ಬಲ ಮಲ್ತದ ನಂಗೆ ಈ ಜನ್ಮ ಮನುಷ್ಯ ಆದ ಪುಟ್ಟುವ ಅಂತ ನಮ್ಮ ಒಂದು ಲೆಕ್ಕಾಚಾರ ಸುಕೃತ ಕರ್ಮ ಫಲ ಮಲ್ತನಾಯಿ ಕರಿ ಜನ್ಮಡು ಸುಕೃತ ಕರ್ಮ ಮಲ್ತದೆ ಈ ಜನ್ಮಡು ಮನುಷ್ಯರಾದ ಪುಟ್ಟುವೆ ಬಂದು ನಮ್ಮ ಅರ್ಥ ಮಲ್ತೊಂದು ಇನಿ ನಮ್ಮ ಈ ಜನ್ಮಡು ಸುಕೃತ ಕರ್ಮ ಮಲ್ತದ ದುಮ್ಮು ಜನ್ಮ ಮನುಷ್ಯ ಅದು ನಮ್ಮ ಪುಟ್ಟುವಾದ ಇಜು ಪ್ರಾಣಿಯೋ ಪಕ್ಷಿ ಅದು ಪುಟ್ಟರ್ಲೆ ಯಾವ ಪುನರ್ಜನ್ಮನು ಒಪ್ಪುನಂಜಿನ ಧರ್ಮ ನಮ್ಮ ಧರ್ಮ ಹಿಂದೂ ಧರ್ಮ ಪುನರ್ಜನ್ಮನು ಒಪ್ಪುನಂಜ ಜನ್ಮ ಈ ಜನ್ಮಡು ಮನುಷ್ಯ ಅದು ನಂಗೆ ದೇವರು ನಂಗೆ ಜನ್ಮ ಕೊಡ್ತೀವಿ ಆ ಸುಕೃತ ಕರ್ಮ ಮಲ್ತಿದ್ದವ್ರ ನಮ್ಮ ಈ ಜನ್ಮಡು ಸುಕೃತ ಕರ್ಮ ಫಲ ಮಲ್ತದ ನನ್ನ ದುಮ್ಮು ಜನ್ಮಲ ಮನುಷ್ಯ ಅದು ಪುಟ್ಟೋಡು ಬಂದ ಅಪೇಕ್ಷೆ ಇಪ್ಪ ನಮ್ಮ ವಾ ತಪ್ಪುಲ ಮಲ್ಪಂದೆ ನಮ್ಮ ಓ ಎಂಜಿ ಜನಕ್ಕಲಿಗೆ ತೊಂದರೆ ಮಲ್ಪಂದೆ ಹಿಂಸೆ ಮಲ್ಪಂದೆ ಏರಗ್ಲ ಬೇನೆ ಮಲ್ಪಂದೆ ಒಂಜಿ ಶುದ್ಧೀಕರಣ ಮನೋಭಾವನ ಪತ್ತೊಂದು ನಮ್ಮ ಪುನರ್ಜನ್ಮಡು ನಮ್ಮ ಮನುಷ್ಯ ಅದು ಪುಟ್ಟೋಡು ಬಂದ ಅಪೇಕ್ಷೆನ ಖಂಡಿತ ಇಪ್ಪೋಡು ಬಂದೇನು ನಮ್ಮ ಮನಸ್ಸು ಒಂದು ಇನಿ ನಮ್ಮ ನಂಬಿಂಚಿ ಧರ್ಮದ ಧಾರ್ಮಿಕ ನೆಲೆ ಕಟ್ಟಿಡು ನಮ್ಮ ಪರಿಶುದ್ಧೀಕರಣ ಮಾಡ್ತು ದೇವರನ್ನ ಪ್ರಾರ್ಥನೆ ಮಲ್ಪುಡುಗೆ ಇನ್ನು ಮನಸ್ಸಿನ ಭೇದ ಭಾವನ ಪತ್ತೊಂದು ನಮ್ಮ ದೇವರನ್ನ ಏತು ಪುರಸ್ಕಾರ ಮಲ್ತನಲ್ಲ ದೇವರನ್ನ ಸಾಕ್ಷಾತ್ಕಾರ ನಮ್ಮ ಖಂಡಿತ ತಿಕ್ಕೂಜಿ ನಮ್ಮ ಮನಸ್ಸು ಶುದ್ಧೀಕರಣ ಮಲ್ತೊಂದು ದೇವರನ್ನ ಪ್ರಾರ್ಥನೆ ಮಲ್ತಂಡ ದೇವರನ್ನ ಆಶೀರ್ವಾದ ನಂಗೆ ಏಪಲ ಉಂಡು ಬಣ್ಣ ಪಾತ್ರ ದೇವರನ್ನ ಬ್ರಹ್ಮ ಕಲಶ ಮಲ್ತ ಇನಿ ಜಗತ್ತಾದ್ಯಂತ ಅನೇಕ ಧರ್ಮಲಿಪ್ಪನ ಧಾರ್ಮಿಕ ಆಚರಣೆ ಧಾರ್ಮಿಕ ವಿಧಿವಿಧಾನವನ್ನು ಅಕ್ಲೆ ಧಾರ್ಮಿಕ ಚೌಕಟ್ಟಿನ ಅರ್ಥ ಮಲ್ತೊಂದು ಅಕಲೆ ಮಲ್ತೊಂದು ಬರ್ಕೊಂಡು ನಮ್ಮ ತೂಪ ಏತೋ ಧಾರ್ಮಿಕ ಚಟುವಟಿಕೆ ಜಗತ್ತಾದ್ಯಂತ ಬೇರೆ ಬೇರೆ ಧರ್ಮ ದಕ್ಕಲು ಮಲ್ತೊಂದು ಆಡಲ ತಪ್ಪು ಕಡಿಮೆ ಆತಂದ ಈ ಸಮಾಜಗಳು ಒಂದು ಮೇಟು ಪತ್ರಿಕೆದ ಒಂಜಿ ಮುಟ್ಟೊಟ್ಟು ನಮ್ಮ ಎಡ್ಡೆ ಕೆಲಸ ತೂಂದಿತ್ತನಾಡ ಕುಡಂಜಿ ತಪ್ಪಾಪನೆಲ್ಲ ನಮ್ಮ ತೂಂದಿಲ್ಲ ಆ ತಪ್ಪು ಆವದ್ಲೆಕ್ಕೆ ಮಾಡೋದ್ನಾಡ ನಮ್ಮ ಮನುಷ್ಯರ ಶುದ್ಧೀಕರಣ ಮಾಡ್ಪನಲ್ಲ ಅಗತ್ಯ ಉಂಡು ದಯಪಂಡ ಬ್ರಹ್ಮ ಕಲಶ ಇನ್ನು ಮಲ್ಪನಾಗ
ನಮ್ಮ ಆತ್ಮದ ಬ್ರಹ್ಮ ಕೆಲಸ ಆವಡು. ನಮ್ಮ ತಪ್ಪು ಅನೇಕ ರೀತಿ ತಪ್ಪುಲು ನಮ್ಮ ತಿರುದೋ ತಿರಿಯೊಂದೆಲ್ಲ ಮಲ್ಪಣಂಚಿನ ಒಂಜಿ ವಿಚಾರ ಬಹುಶಃ ನಮ್ಮ ಆತ್ಮನು ಪರಿಶುದ್ಧೀಕರಣ ಮಲ್ಪಡ್ದಂಡ ನಮ್ಮ ಆತ್ಮದ ಬ್ರಹ್ಮ ಕೆಲಸ ಆವಡು. ದಯಪಂಡ ಒಂದು ಸಮಾಜ ಎಡ್ಡಾವಡು ನಮ್ಮರ್ದವರ ಸಮಾಜ ಎಡ್ಡವ ಸಮಾಜಡು ಗಲಾಟೆ ಘರ್ಷಣೆ ಆಪಣಂಚಿನ ಸನ್ನಿವೇಶ ನಮ್ಮರ್ದು ಆಯರಬಲ್ಲೆ ನಮ್ಮ ಎಡ್ಡ ಸಮಾಜವನ್ನು ನಿರ್ಮಾಣ ಮಲ್ಪನ ಜವಾಬ್ದಾರಿ ಅವು ನಮ್ಮ ಒಂದು ಸುಂದರ ಸಮಾಜ ನಿರ್ಮಾಣ ಮಲ್ಪನ ಜವಾಬ್ದಾರಿ ಅವು ನಮ್ಮ ದೇವರು ಒಳ್ಳೆಯರು ಮನದು ಒಂದು ನಾಸ್ತಿಗೆ ಪ್ರಶ್ನೆ ಮಲ್ಪಿಗೆ ಅಪ್ಪಗ ಒಂದು ಬಾಲೆನ್ ತುಚ್ಚ ಮಲ್ಪ ಅನ್ಪಿಗೆ ದೇವರು ಅಲ್ಪ ಒಳ್ಳೆರು ಅವೇ ಬಾಲೆನೇ ದೇವರು ಅವು ದಾಯೆ ಬಾಲೆ ಅತ್ತ ಅವ್ದೇಂಚ ದೇವರು ಆ ಬಾಲೆನೇ ದೇವರು ದಾಯಿಗೆ ಬಾಲದ ಮನಸ್ಸು ದೇವರನ್ನ ಮನಸ್ಸಿತ್ಲಿಕ್ಕ ಬಾಲದ ಮನಸ್ಸು ದೇವರನ್ನ ಮನಸ್ಸಲಿಕ್ಕ ಅವೆಂಚ ಬಾಲೆವನ್ನ ಎಲ್ಲಿ ಬಾಲೆ ಮದ ಇಜ್ಜಿ ಮತ್ಸರ ಮದ ಇಜ್ಜಿ ಮತ್ಸರ ಇಜ್ಜಿ ಮೋಹ ಇಜ್ಜಿ ದ್ವೇಷ ಇಜ್ಜಿ ಅಸೂಯ ಇಜ್ಜಿ ಜಾತ್ಯತೆ ಮತೀಯ ಭಾವನೆ ಇಜ್ಜಿ ಒಂದು ನಿಷ್ಕಲ್ಮಶವಾದ ಮನಸ್ಸು ಅವು ಬಾಲದ ಮನಸ್ಸು ನಿಷ್ಕಲ್ಮಶವಾದ ಮನಸ್ಸು ಬಾಲದ ಮನಸ್ಸೇ ದೇವರನ್ನ ಮನಸ್ಸು ದೇವರಿಗೆ ಬಾಲಿಗೆ ಭೇದ ಭಾವ ಉಂಟ ಆ ಬೈಟ್ ಕುಲ್ನಾಯಿ ಏರು ಈಮೆ ಇಟ್ಟು ಕುಲ್ನಾಯಿ ಏರು ಬಂದ ಆ ಭೇದ ಭಾವ ಇಜ್ಜಂದೆ ಆ ಶುದ್ಧೀಕರಣ ಮನಸ್ಸು ನಮ್ಮ ಒಂಜಿ ಶುದ್ಧ ಮನಸ್ಸು ಇತ್ತೊಂದು ಇಪ್ಪನು ಅವೇ ದೇವರನ್ನ ಮನಸ್ಸು ದೇವರಿಗೆ ಏರಿಗೆ ದ್ವೇಷ ಐತಿ ಏರ್ನ ಮಿತ್ತ ಅಸೂಯ ಐತಿ ದೇವರಿಗೆ ಏರ್ನ ಮಿತ್ತ ಮದ ಐತಿ ದೇವರಿಗೆ ಏರ್ನ ಮಿತ್ತಲ ಮತ್ಸರ ಐತಿ ಪ್ರತಿಯೊಂದು ದೇವರಿಗೆಲ್ಲ ಮನುಷ್ಯನ ಪ್ರೀತಿ ಮಲ್ತಂದು ನಮ್ಮ ಅಂಚನೆ ಮನುಷ್ಯರ ಪ್ರತಿಯೊರಿಯನ್ನ ಮನುಷ್ಯನ ಪ್ರೀತಿ ಮಲ್ತಂದು ದ್ವೇಷ ಅಸೂಯೆಯನ್ನು ಬಿಡ್ದು ಹಿಂಸೆಗೆ ನಮ್ಮ ಧಿಕ್ಕಾರ ಪಡೆದು ಅಹಿಂಸಾ ಪರಮೋಧರ್ಮ ಧರ್ಮ ನಮ್ಮ ಸುತ್ತಮುತ್ತಲ್ದು ನಮ್ಮ ತೋದಿ ಅಹಿಂಸಾ ಪರಮೋಧರ್ಮ ಎಲ್ಲೇ ವಿಚಾರ ಹತ್ತವು ಇನಿ ವರ್ತಮಾನ ಕಾಲಡು ಬೋಡಾಯಿನಿ ಅಹಿಂಸಾ ಪರಮೋಧರ್ಮ ಜಗತ್ತಿನೇ ಹಿಂಸೆ ಅವನಿನ್ನು ತೋಂದಿಲ್ಲ ಇನ್ನು ದೇಶದ ಮಧ್ಯೆ ಜಗಳ ಇನಿ ಅಮೇರಿಕ ಇಸ್ರೇಲ್ ಇರಾನ್ದ ಮಧ್ಯ ನಡಪನ ಅವು ದ್ವೇಷದ ಒಂಜಿ ನಡವಳಿಕೆ ನಮ್ಮ ದೇವರನ್ನು ಪ್ರಾರ್ಥನೆ ಮಲ್ಪಡು ಮಾತೆರ್ನ ಮನಸ್ಸಿಗೆ ಪ್ರೀತಿ ಮಲ್ಪನ ಮನಸ್ಸನ್ನು ಕೊಡು ದೇವರೇ ದ್ವೇಷದ ಮನಸ್ಸನ್ನು ಏರಾಗಿಲ್ಲ ಕೊರೊಚ್ಚಿ ಪ್ರೀತಿ ಕೊರ ಮನಸ್ಸು ಏರಿ ಕೊಡ್ಬ ದೇವರತ್ತ ಪ್ರತಿಯೊಂದು ನಮ್ಮ ವೇದಿಕೆ ಕುಲ್ನಾಕಲು ಪಿರಾಯ್ತಾಗ ದ್ವೇಷನ ಮಲ್ಪನ ಮನಸ್ಸನ್ನು ಏರಾಗಿಲ್ಲ ಕೊರೊಚ್ಚಿ ಮತ್ತೆಗೆಲ್ಲ ಪ್ರೀತಿ ಮಲ್ಪನ ಮನಸ್ಸು ಕೊರಲಾನು ಅಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಪನ್ಪುರಾಕ್ಲಿಪ್ಪೇರು ఆయన ಜೋಕ್ಲೆನ್ ಲಂಡನ್ ಅಮೇರಿಕದ ಕಲ್ಪವನ ಅಂಚಲ ಜನಕ್ಕೂ ನಮ್ಮ ಸಮಾಜನು ನೀವು ಉಲ್ಲೇರಿ ಬಂದ ಕೂಡ ನಮ್ಮ ಅರ್ಥ ಮಲ್ತೊಂದು ಏರ್ನಲ್ಲ ಪಾತ್ರ ಕೇಳಂದೆ ನಮ್ಮ ಸಮಾಜಡು ಒಂದು ಸಾಮರಸ್ಯದ ಬದುಕಿಗೆ ನಮ್ಮ ಹೆಚ್ಚು ಅಪೇಕ್ಷೆ ಮಲ್ತೊಂದು ಒಂದು ಶುದ್ಧರ ಸಮಾಜ ನಿರ್ಮಾಣ ಮಲ್ಪನ ಹೊಣೆಗಾರಿಕೆ ಅಂತ ಕೆಲಸನು ಮನುಷ್ಯ ಆದ ನಂಗೆ ಜನ್ಮ ಬತ್ತಿಡ್ದಾರ ನಮ್ಮ ನಿಷ್ಕಲ್ಮಶ ಮನಸ್ಸಿನ ಮತ್ತೊಂದು ನಮ್ಮ ಕೆಲಸ ಮಲ್ಪ ನಾವು ಭಾಳ ಅಗತ್ಯ ಉಂಡು ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಪಣ್ಣೊಂದು ಬಹುಶಃ ವೈದಿಕ ವಿಧಿವಿಧಾನ ನಮ್ಮ ದೇಶಡು ಅನೇಕ ದೇವಸ್ಥಾನಗಳು ಮಾತ್ರ ನಮ್ಮ ತೂಪ ಅಲ್ಪ ಧಾರ್ಮಿಕ ವಿಧಿವಿಧಾನಗಳು ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲಾತ್ ಒಂದು ಧಾರ್ಮಿಕ ವೈದಿಕ ವಿಧಿವಿಧಾನಗಳು ಪರಿಶುದ್ಧವಾದ ಬಾಗುಡ್ಲ ಇಜ್ಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ದೇವಸ್ಥಾನದ ವೈದಿಕ ವಿಧಿವಿಧಾನಗಳು ಅವು ಏತ್ ಪೊರ್ಲಗಡ್ಡೆ ಬಂಡ ನಮ್ಮ ಇನ್ನು ಮೆಚ್ಚೋಡು ಅಪ್ಪನ ವಿಷಯ ಬೇತೆ ಅವು ಮಲ್ಲ ದೇವಸ್ಥಾನ ಪಶುಪತಿ ದೇವಸ್ಥಾನ ಬತ್ತು ಇರಬಿಟ್ಟಲ್ಲ ಅಲ್ಪ ನಡವಳಿಕೆ ಇಂಚ ಉಂಡು ಬಂದು ನಮ್ಮ ಐನು ತೂಂಡ ಮಾತ್ರ ಗೊತ್ತಾಗ್ಬಿಟ್ಟು ಬೇತತ್ತು ಆಂಡ ನಮ್ಮ ತುಳುನಾಡ್ದ ದೇವಸ್ಥಾನದ ವೈದಿಕ ವಿಧಿವಿಧಾನ ಅವು ಬೇತ ತಿಕ್ಕ ಸಾಧ್ಯ ಇಪ್ಪು ಜಿಜ್ಜಿ ಪಣ್ಣೊಂದು ನಮ್ಮ ಮಾತ ಒಂಜಿ ಎಡ್ಡೆ ದೇವರನ್ನ ಊರುಡು ನಮ್ಮ ಪುಟ್ಟದ ದೇವರನ್ನ ಊರು ಪುಟ್ಟದ ನಂಗೆ ಅನುಗ್ರಹ ಮಲ್ತೀರಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ದೇವರನ್ನ ನಾಡು ಖಂಡಿತವಾದ ಅನ್ಬ ದೇವರ ನಾಡು ಮೂಲ ಅನೇಕ ದೈವ ದೇವಸ್ಥಾನಗಳು ಎಂಕಿಲಗಲ ಒಂಜಿ ಸಚಿವರಾಪನ ಅವಕಾಶ ಅನ್ನಗ ಒಂದು ಅರಣ್ಯ ಸಚಿವರಾಪನ ಕಾಲೋಡು ದೇವರನ್ನ ಅನುಗ್ರಹಡು ಏತೋ ಧ್ವಜಸ್ತಂಭ ಕೊರಪನ ದೇವರ ಜೀರ್ಣೋದ್ಧಾರಗು ಮಲ್ಲ ಮಟ್ಟದ ಮರತ್ ಸಹಾಯ ಮಲ್ಪನ ಮಲ್ಲ ಕೆಲಸ ಎಂಕಿಲನ ಕೈ ಟಾಪಲೆಕ ದೇವರ ಎಂಕ ಅನುಗ್ರಹಿಸ್ತಾರೆ ಬಂದ ಸಂತೋಷ ಉಂಟು ಇನ್ನು ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನ ಒಂದು 5 ಕೋಟಿದ ಮಿತ್ತಿರ್ಲ ಒಂದು ಮಿಗಿಲಾದ ಒಂದು ಮರತ್ತ ಸಹಾಯ ಮಲ್ಪನ ಅವಕಾಶ ಭಗವಂತ ಹಿಂಗೆ ಕೊಡ್ತೀವಿ ಬಹುಶಃ ಜೀರ್ಣೋದ್ಧಾರ ಪೊಲಲ್ದ ಮಲ್ಲ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಾಜ ಅಧ್ಯಕ್ಷ ಆದ ಬಹುಶಃ ಇಡೀ ದೇವಸ್ಥಾನದ ಪುನರುತ್ಥಾನದ ಕಾರ್ಯ ಮಲ್ಲ ಕೆಲಸ ಮಲ್ಪನೆ ಒಂದು ಅವಕಾಶ ಭಗವಂತ ಕೊಡ್ತೀವಿ ಎಲ್ಲ ಒಂದು ಧಾರ್ಮಿಕ ನೆಲೆಗಟ್ಟದ ಅಂಟೆಯನ್ನು ಹಿರಿಯಾಕಲು ದೇವರ ನಮ್ಮೊಂದು ಬತ್ತನಂಚಲ ಕುಟುಂಬವಾದಿತ್ತೊಂದು ಬಹುಶಃ ಎಂಕಿಲ ಕುಟುಂಬದ ಹಿನ್ನೆಲೆ ಅನೇಕ ದೈವ ದೇವಸ್ಥಾನದಕ್ಕೆ ಚಾಕರಿ ಮಲ್ಪನ ಕೆಲಸ ಎಂಕ್ಲ ಹಿರಿಯಾಕಲೆ ತಿಗಿಂಡು ಅವು ಮಾತು ಸಂತೋಷ ಉಂಟು ಆಂಡ ಸಮಾಜ ಒಂದು ಸುಧಾರ ಸಮಾಜ ಆವಟ್ಟು ಮನುಷ್ಯ ಜಗಳ ಇಜ್ಜಂದೆ ವೈಮನಸ್ಸು ಇಜ್ಜಂದೆ ದ್ವೇಷ ಇಜ್ಜಂದೆ ಅಸೂಯ ಇಜ್ಜಂದೆ ಮದ ಮತ್ಸರ ಇಜ್ಜಂದೆ ಕತ್ತಿ ದೊಡ್ಡ ಪತ್ತಲ್ಲ ಅಂಚಿನ ಸಮಾಜ ನಿರ್ಮಾಣ ಮಲ್ಪನಂಚಿನ ಕೆಲಸನು
ನಮ್ಮ ಮಾತೆಲ್ಲ ಒಟ್ಟಾದ ಐಕ್ ಶಕ್ತಿದ ಕೊರಡು ಬಂದ ಪಾತ್ರ ಪಣ್ಣದು ಏನರ ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್ ಜೈ. ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.